ತುಡರ್ ಮೂವಿ ಎಂಚಾರ್ ಈ ಟೈಟಲ್ ಒಂಜಿ ಕೊರ್ಲಗಂಡದ ಟೈಟಲ್ ತುಡರ್ ಪಂಡ ಒಂಜಿ ಅರ್ಲುನ ದೀಪ ಬಂದು ಸ್ಟೋರಿ ಇನ್ಸ್ಟಂಟ್ ಲವ್ ಸ್ಟೋರಿ ಮೂವಿ ಸೂಪರ್ ಇತ್ತು. ಲವ್ ಇತ್ತು, ರೌಡಿಸಮ್ ಇತ್ತು, ಫೈಟಿಂಗ್ ಸೂಪರ್ ಸೈಕ್ ಇತ್ತು. ಲವ್ ಪಂಡ ಒಂಜಿ ದಾದ ಬಂದು ಆ ಮೂವಿ ಗೊತ್ತಾಗ್ತದೆ. ಸಾಧಾರಣ ಕಾಂತಾರದ ಬಗ್ಗೆ ಇಂಜಿನ ಪಿಕ್ಚರ್ ಇವತ್ತು ಧ್ವನಿ ಮೀಡಿಯಾದ ಒಂದು ಪುನಂಚಿನ ಮಾತಾ ವೀಕ್ಷಕರಿಗೆ ಸ್ವಾಗತ. ಧ್ಯಾನ ಶರತ್ ಬೇಕು ಪಾತ್ರದಲ್ಲೇ ನಮ್ಮ ಇನಿ ಉಟ್ಲದ ಭಾರತ್ ಸಿನಿಮಾಸ್ ದಾದ ವಿಷಯ ಪಂಡ ಸುಮುಖ ಪ್ರೊಡಕ್ಷನ್ಸ್ ಒಂಜಿ ಹೊಸ ತುಳು ವಿಭಿನ್ನವಾಯಿನಂಚಿನ ಒಂಜಿ ಶೈಲಿಡ್ ಮೂಡ್ದು ಬೈದನಂಚಿನ ಸಿನಿಮಾ ತುಡರ್ ಇನಿ ರಿಲೀಸ್ ಆತನ ಇನಿ ಐತ ಪ್ರೀಮಿಯರ್ ಶೋ ಆವೊಂದುಂಡು ಸಿನಿಮಾನ ತೂಕ ಅವಳದ ಬುಕ್ಕ ತೂಯಿನಕ್ಲ ಅಭಿಪ್ರಾಯ ಕೇಂದ್ರ ಸೂಪರ್ ಸೂಪರ್ ಮೂವಿ ಸೂಪರ್ ಚೆನ್ನಾಗಿತ್ತು. ಸ್ಟೋರಿ ಇನ್ಸ್ಟಂಟ್ ಲವ್ ಸ್ಟೋರಿ ಮಸ್ತ್ ಮೂವಿ ಎಂಚಿತ್ತು ಮೂವಿ ಸೂಪರ್ ಇತ್ತು. ಲವ್ ಇತ್ತು, ರೌಡಿಸಮ್ ಇತ್ತು, ಫೈಟಿಂಗ್ ಸೂಪರ್ ಸೈಕ್ ಇತ್ತು. ಲವ್ ಪಂಡ ಒಂಜಿ ದಾದ ಬಂದು ಆ ಮೂವಿ ಗೊತ್ತಾಗ್ತದೆ. ಕೊಡ್ನಾರ್ದ ಮಾತಿರ್ಲಿಕ್ಕಿಲ್ಲ ಸ್ವಲ್ಪ ಮೇಲೆ ಮೂವಿ ಮಸ್ತ್ ಎಡ್ಡೆತ್ತು ಒಂಚೆ ಸೂಪರ್ ಬಿಡ್ದ ಹೊಸ ಬಂದು ಪನ್ನ ತುಡರ್ ಬಾರಿ ಬ್ಯೂಟಿಫುಲ್ ಪಿಕ್ಚರ್. ಸಾಧಾರಣ ಕಾಂತಾರದ ಬಗ್ಗೆ ಇಂಜಿನ ಪಿಕ್ಚರ್ ಇವತ್ತು ತೋಜುನಿ ಬಾರಿ ಶೋಕ ಫೈಟ್ ಸೀನ್ ಬಕ ಕಾಮಿಡಿ ಇತ್ತು ಮಸ್ತ್ ಬಕ ಮೂವಿ ಟ್ವಿಸ್ಟ್ ಇತ್ತು ಅವು ಒಂಜಿ ಬಾರಿ ಖುಷಿ ಅಲ್ಲ ಬಾರಿ ಕೊರ್ಲತ್ತು ಬಾರಿ ಶೋಕ ಇತ್ತು. ಪ್ರತಿಯೊಂದು ಆರ್ಟಿಸ್ಟ್ ಮಸ್ತ್ ಐಟ ಮಾಡ್ತದೆ ಮಸ್ತ್ ಐಟ ಪ್ರತಿಯೊಂಜಿ ಕ್ಯಾರೆಕ್ಟರ್ ಮಸ್ತ್ ಇಷ್ಟ ಆಗ್ತದೆ ಮನಸ್ಸು ಕುಂದು ಒಂಜಿ ರೋಲ್ ಪ್ರತಿಯೊಂದು ಏನಲ್ಲ ಮಸ್ತ್ ಐಟ ಆಗ್ತದೆ. ತುಡರ್ ಮೂವಿ ಟೈಟಲ್ ಒಂಜಿ ಕೊರ್ಲಗಂಡದ ಟೈಟಲ್ ತುಡರ್ ಪಂಡ ಒಂಜಿ ಅರ್ಲುನ ದೀಪ ಬಂದು ಬಟ್ ಎಡ್ಡೆ ಕಾನ್ಸೆಪ್ಟ್ ಒಂಜಿ ಕ್ವಾಲಿಟಿ ವೈಸ್ ಈ ಒಂಜಿ ಸಿನಿಮಾ ತಂಡದ ಮಸ್ತ್ ಕೊರ್ಲು ಮಂದಿರಿ ಅಂಚನೆ ಡೈರೆಕ್ಷನ್ ತೇಜಸ್ ಪಕ್ಕ ಎಲ್ಟನ್ ಮಸ್ತ್ ಕೊರ್ಲು ಆತ ಅಂಚನೆ ಆಕ್ಟಿಂಗ್ ಮಾತೆರಲ ಒಂಜಿ ಕೊರ್ಲಗಂಟೆ ಆಕ್ಟ್ ಮಂದಿರಿ ಮಾತೆರ್ಲ ಅವರ ಬತ್ತ ತೂಲೆ ಕ್ವಾಲಿಟಿ ಸೂಪರ್ ಉಂಡು. ಕತೆ ಸ್ಕ್ರೀನ್ ಪ್ಲೇ ಬಾರಿ ಒಂಜಿ ಕತೆನೇ ಗೊತ್ತಿರೋ ಒಂಜಿ ಕನ್ನಡ ಮೂವಿ ತೂಯಿನ ಒಂಜಿ ಫೀಲ್ ಆಪ್ ಅದ್ರ ಮಾತ ಧ್ವನಿ ಮೀಡಿಯಾದ ವೀಕ್ಷಕರಿಗೆ ಒಂಜಿ ವಿನಂತಿ ಪಂಡ ಮಾತೆರ್ಲ ತುಡರ್ ಫಿಲ್ಮ್ ಬರ್ತದೆ ಒಂಜಿ ಸತಿ ಥಿಯೇಟರ್ ತೂಲೆ ಬಂದು ಕೇಂದ್ರ ಸ್ವಲ್ಪ ಸರ್ ಎಡ್ಡೆ ಸಿನಿಮಾ ಎಡ್ಡೆ ತುಡರ್ ಮಾತೆರ್ಲ ತೂಲೆ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಈಗ ಹೂ ಮಸಾಲ ಕೂಡ ಪೂರ ಈ ಮೂವಿ ಕೊಡ್ತಾರೆ. ಟೆಕ್ನಿಕಲಿ ಮಸ್ತ್ ರಿಚ್ ಉಂಟು ಸಿನಿಮಾ ಪರ್ಫಾರ್ಮೆನ್ಸ್ ಪೂರ ಎಡ್ಡೆ ಮಾಡ್ತಾರೆ. ಒಂಜಿ ಖಾಲಿ ಇಡೀ ಸಿನಿಮಾ ಕಾಮಿಡಿಡೇ ಬಲಿಕೊಂಡು ತುಳು ಸಿನಿಮಾ ಪಂಪನೆ ಒಂಜಿ ಉತ್ತರ ಕೊಡ್ತಾರೆ. ಟ್ವಿಸ್ಟ್ ಇತ್ತಲ್ಲ ಸಿನಿಮಾ ತೂಪೇರ ಇಷ್ಟ ಉಂಟು ಫ್ಲಾಟ್ ಇಜ್ಜಿ ಒಂದು ಸೆಕೆಂಡ್ ಹಾಫ್ ಅಂತೂ ಅಂತೆ ಮಸ್ತ್ ಖುಷಿ ಕೊಟ್ಟು ಎಂಡ್ ಒಂಜಿ ಎಡ್ಡೆ ಮೆಸೇಜ್ ಕೊಡ್ತಾರೆ. ಎಂಡ್ ಒಂಜಿ ಎಡ್ಡೆ ಮೆಸೇಜ್ ಏನ್ ಪನ್ ಪೂಜಾವೇನ ಸಿನಿಮಾ ತೋ ಎಟ್ಟು ಕತೆ ಯಾನೆ ಫಸ್ಟ್ ಖುಷಿ ಏನ ಕತೆ ಉದಾರ್ ಬಂದ್ಬಿಟ್ಟು ಕತೆ ಬಾರಿ ಶೋಕ್ ಉಂಟು ಎಡ್ ಕಾಮಿಡಿ ಉಂಟು ಫೈಟ್ ಉಂಟು ಮಾತಿರಲ್ಲ ಬತ್ತ ಈ ಸಿನಿಮಾ ತೂಲಿ ಗೆಂದಾಲಿ ಓವರ್ ಆಲ್ 90% ಕತೆ ಉಂಟು ಬಾರಿ ಶೋಕ್ ಉಂಟು ಕ್ಲೀನ್ ನೀಟ್ ಸಿನಿಮಾಗ್ರಫಿ ಅವಡು ಓಲಾ ಕಾಮಿಡಿ ಓಲ ವಲ್ಗರಿಜ್ ಅಂದ್ರೆ ಒಂಜಿ ಮಾತ ಫ್ಯಾಮಿಲಿ ಬತ್ತ ಕುಲ್ತುಪಿನ 100% ಓಲಾ ಪೈಸಾ ವಸೂಲು ನಿತ್ಯ ತುಡರ್ ನಾಡರ್ ಮೇ ಮಸ್ತ್ ಪಸರೊಂದುಂಡು ಮಸ್ತ್ ಖುಷಿ ಒಂದುಂಡು ಯಾನಿಂದ ಆಕ್ಟ್ ಮಲ್ತದೆ ಅನ್ಪುನ ಮಾತೆಲ್ಲ ಖಂಡಿತವಾದ ಫ್ಯಾಮಿಲಿ ಸಮೇತ ಅದು ಬತ್ತ ತೂಡ ಏನಂಚಿನ ಈ ತುಡರ್ ಮೂವಿ ಖಂಡಿತವಾದ ತೂಡು ಮಾತ ಕಲಾವಿದರಿಗೆ ಸಪೋರ್ಟ್ ಮಲ್ಪೊಡು ತುಡರ್ನು ಗೆಂದದ ಕೊರ್ಪುನ ನಿಖಿಲ ಧರ್ಮ. ಜನಕ್ಲೊಟ್ಟಿಗೆ ತೂನಗ ಯಾನ್ಲ ಜನಕ್ಲೊಟ್ಟಿಗೆ ಒಂಜಿ ಆಕ್ಟರ್ ಅದು ತೂಂದಿಜ್ಜಿ ಅಕ್ಲೊಟ್ಟಿಗೆ ಮಾತೆರ್ಲ ಕನೆ ಏತ್ ಖುಷಿ ಪಡುವಿರ ಅಂಚನೆ ಯಾಲ ಖುಷಿ ಪಡೋದಿಲ್ಲ ಅಣ್ಣ ಯಾಲಿಂದ ಆಕ್ಟ್ ಮಲ್ತೆ ಬಂದ್ಪುನ ಮಸ್ತ್ ಖುಷಿ. ಥ್ಯಾಂಕ್ ಯು ತುಡರ್ ಮೂವಿ ಅಭಿ ಇತ್ತೆ ಪಾತಿರ್ಲ ಐತನ ವಿಷಯ ಹೋಲ್ ಟೀಮ್ಗೆ ವರ ಎಂಕುಲು ಮಾತಿರ್ಲ ಕಂಗ್ರಾಚುಲೇಷನ್ಸ್ ಕಾನೋಡಿದೆ ಪಂಡ ಎಟ್ ದ ಬೆಸ್ಟ್ ಆಫ್ ಬೆಸ್ಟ್ ಕೊಡ್ತೇವೆ. ಆಕ್ಟಿಂಗ್ ಹಿಡಿದು ಪ್ರತಿಯೊರಿಯನ್ನ ಆಕ್ಟಿಂಗ್ ಲಡ್ ವಿಲನ್ ಕ್ಯಾರೆಕ್ಟರ್ ಹೀರೋ ಸಿದ್ದು ಸೂಪರ್ ಮಲ್ತೆ ಅಂಚನೆ ಕಾಮಿಡಿ ಪಾರ್ಟ್ ಎಡ್ಡೆ ಪಾರಿ ಪುರ್ಲು ಬೈದ್ರೆ ಬಾರಿ ಪುರ್ಲದ ಸಾಂಗ್ ಅರವಿಂದ್ ಅಣ್ಣೆ ಮಾತ ಟೋಟಲ್ ಟೀಮ್ ಮಾತ ಶೋಕ್ ಮಲ್ತೇವೆ. ఒక ಮೀನ್ ಸ್ಟೋರಿ ಉಂಟು ಎಡ್ಡೆ ಸ್ಟೋರಿ ಉಂಟು ಮಾತಿರ್ಲ ಬತ್ತ ಥಿಯೇಟರ್ ಬತ್ತದು ತೂ ಖಂಡಿತವಾದಲ್ಲ ಒಂಜಿ ಎಡ್ಡೆ ತುಳು ಸಿನಿಮಾ ಬೈತೀನಿ ಮಾತ ಮಾಸ್ತ್ ಇತ್ತು ಎಡ್ಡೆ ತುಳು ಸಿನಿಮಾ ಬರೋದುಂಡು ಅಂಚನೆ ಐತೊಟ್ಟದು ಒಂದೊಂಜಿ ತುಡರ್ ಬಂದ ಅಂಚಿನ ಬಾರಿ ಕೊರ್ಲದ ಎಡ್ಡೆ ಕತೆ ಇತ್ತಿನ ಮಸ್ತ್ ಟ್ವಿಸ್ಟ್ ಉಂಡು ಥಿಯೇಟರ್ಗೆ ಬತ್ತದೇ ತೂದು ತುಳಸಿ ನನಾ ತಿಂಚಿನ ಕುರ್ಲದ ಸಿನಿಮಾ ಬರ್ಲಕ್ಕ ಆಗ್ಲ ಮಾತಿರ್ಮಲ್ಲ ಆಶೀರ್ವಾದ ಅಂಚದ ಮಾತಿರ್ಲ ಥಿಯೇಟರ್ ಬತ್ತದು ತೂಲೆ ಓ ತುಡರ್ ಟೀಮ್ ಎಂದಾದು ಕೊರ್ಲಿ ಅಂದು ಈ ಮೂಲಕ ಕೊಡೋದಿಲ್ಲ. ಅಂಚನೆ ಮ್ಯೂಸಿಕ್ ಅವಾರ್ಡ್ ಫೈಟ್ ಅವಾರ್ಡ್ ಕಾಮಿಡಿ ಅವಾರ್ಡ್ ಮಾತಲ್ಲ ಮಾತಿರಲ್ಲ ಆಲ್ ದ ಬೆಸ್ಟ್. ನಾನು
ನಾನು ಆಕ್ಟ್ ಮಲ್ದೆ ಒಂದು ಆಸ್ ಎ ಆಡಿಯನ್ಸ್ ಅದು ಹೆಂಗೆ ಪರ್ಸನಲಿ ಮಸ್ತ್ ಇಷ್ಟ ಆಗ್ತದೆ ಪಂಡ ಒಂಜಿ ಪ್ರತಿ ಒಂಜಿಲ ಆಸ್ಪೆಕ್ಟ್ ಕೊರ್ತಿನ ತುಳು ಮೂವಿ ಪಂಡ ಉಂದನ್ ಪಂಡ ಯಾನ್ ತೂಯಿನ ಪಂಡ ಮಸ್ತ್ ಖುಷಿ ಆಗ್ತದೆ ಪ್ರತಿ ಒಂಜಿ ಕ್ಯಾರೆಕ್ಟರ್ ಫಾರ್ ಎಪಿರಿಯನ್ಸ್ ಕಾಮಿಡಿ ಇಪ್ಪಡ ಸಸ್ಪೆನ್ಸ್ ಸ್ಟೋರಿ ಇಪ್ಪಡ ಪ್ರತಿ ಬ್ಯೂಟಿಫುಲಿ ಬೈದನ ಜನಕ್ಕಲ್ಲ ರಿವ್ಯೂ ಎಟ್ಟೆ ಬರೋದುಂಟು. ಸೊ ಹೋಪ್ ಫಾರ್ ದಿ ಬೆಸ್ಟ್ ಮಾತೆಲ್ಲ ಬರ್ತದ ನಮ್ಮ ತುಳು ಮೂವಿ ತುಳಾರ್ನ ತೂದು ಸಪೋರ್ಟ್ ಮಾಡ್ಕೊಡಿ ಅಂತ ಕೇಳೋದು. ಏಪಲ ನಮ್ಮ ಬನೊಂದು ಪೇರು ಮಾತ ಎನ್ನ ಕೆಪಿಕ ಪೂರ್ದಿನ ಆಡಿಯನ್ಸ್ ನಾಗೆಲ್ಲ ಮಾತ ಒಂಜೇ ಪ್ಯಾಟರ್ನ್ ಉಂಟು ಮೂವಿ ದಾದಾನ್ ಒಂಜಿ ಚೇಂಜ್ ಮಲ್ಪ್ಲೆ ಬಂದು ಮಾತ ಆಲ್ಮೋಸ್ಟ್ ಎನ್ನ ಕೆಪಿಕ ಪೂರ್ದಿನ ವಿಷಯ ದಟ್ ಎನ್ನ ಲೆಕ್ಕೋಡು ಆಕ್ಟರ್ ಆದದ್ದು ಒಂದು ಆಡಿಯನ್ಸ್ ಆದ ಯಾನ್ ಪನ್ಪಿನ್ ಬಣ್ಣ ಮಸ್ತ್ ಚೇಂಜಸ್ ಕೊಡ್ತಾರೆ ಈಗ ಬಹುಶಃ ಇದಕ್ಕೆಲ್ಲ ಗೊತ್ತು ಒಂದು ಸ್ಟೋರಿ ಸೆಕ್ಷನ್ ಕಾಮಿಡಿ ಸೆಕ್ಷನ್ ಮಾತ ಮಿಕ್ಸ್ ಅದೊಂದು ಚೇಂಜ್ ಕೊಡ್ತಿನ ಮೂವಿ ಉಂಟು ಒಂದು ಗೆಂದೊಡಿತಿಂದ ಅಣ್ಣ ನಿಕ್ಕಲು ಮಾತ್ರ ಗೆಂದಾಯರಿಗೆ ಸಾಧ್ಯ ಒಂದು ಮೌತ್ ಪಬ್ಲಿಸಿಟಿ ಆವಡ್ ನಿಕ್ಕು ಎಡ್ಡೆ ಒಂಜಿ ಪ್ರಾಡಕ್ಟ್ ಕೊಡ್ತಾ ಯಾನ್ ಈತೆ ಪನ್ಪಿನಿ ಮಾತಾ ತುಳುನಾಡ್ದಾಗಳಲ್ಲ ಏಪಲ ನಿಕ್ಕಲು ಎಡ್ಡೆ ಮೂವಿನ ಸೋಪರಿಗೆ ಬುಡ್ತುಜಾರೆ ಬಹುಶಃ ಒಂದೆಲ್ಲ ಬುಡಾಯರ್ ಪನ್ಪಿನ ಹೋಗ್ಬಿಟ್ಟೆ ಮಾತೆಲ್ಲ ಬಂತು ಯಾನ್ ಈ ತುಳು ಟೀಮ್ ಉಳ್ಳೆ ಬಂದೆ ಮಸ್ತ್ ಖುಷಿ ಆಗುತ್ತೆ ಯಾಕಂದ್ರೆ ಪಂಡಗ ಎಡ್ಡೆ ಚಾಲೆಂಜಿಂಗ್ ಕ್ಯಾರೆಕ್ಟರ್ ಪಂಡ ಒಂದು ಹೊಸ ಫೇಸ್ ಜನಕ್ಕೆ ರಿಸೀವ್ ಪಂಪಿನ ಮಸ್ತ್ ಕಷ್ಟ ಅಂಚಾಯನ್ ಹಿಡ್ದವರ ಎನ್ನ ಕ್ಯಾರೆಕ್ಟರ್ ಜನ ರಿಸೀವ್ ಮಲ್ದಿರೋ ಪಂಪಿನ ಮಸ್ತ್ ಖುಷಿ ಆಗುತ್ತೆ ಮಸ್ತ್ ಖುಷಿ ಆಗುತ್ತೆ ಯಾನು ಮಾತಾಡಿಲ್ಲ ರಿಕ್ವೆಸ್ಟ್ ಮಾಡಿ ಮುಂಜೆ ದಯದೀದು ಸಿನಿಮಾ ಚಿತ್ರಮಂದಿರ ಬರ್ತದೆ ನಮ್ಮ ತುಡರ್ ಸಿನಿಮಾ ಕೂದು ಸಪೋರ್ಟ್ ಮಾಡ್ಕೊಡ್ತಾರೆ ಯಾಕಂದ್ರೆ ಪಂಡ ಎಂಟು ಬೆಂತಿನಕ್ಕೆ ಮಾತ್ರ ಹೊಸ ಕಲಾವಿದರು ಹೊಸ ತಂತ್ರಜ್ಞರು ಬೆಂತಿರು ನಿಕ್ಲೆಗ್ ನಿಕ್ಲ ಸಪೋರ್ಟ್ ಏಪಲ ಬೋರ್ಡ್ ನಿಕ್ಲು ಬತ್ತು ತುಯ್ಯಾರ ನಾಂಡ ಎಂಕೇನ ತುಡರ್ ಬೆಲೆಕೊಂಡು ಬಂದು ಯಾರಿಗೇನು ತುಂಬಾ ಖುಷಿ ಆಗ್ತದೆ ಬಿಕಾಸ್ ನಾನು ಎಕ್ಸ್ಪೆಕ್ಟ್ ಮಾಡಿರಲಿಲ್ಲ ಎಷ್ಟೊಂದು ಜನ ಬರ್ತಾರೆ ಅಂತ ಮತ್ತೆ ಅವರು ಜೆನ್ಯೂನ್ ರಿವ್ಯೂಸ್ ಎಲ್ಲ ಕೊಡ್ತಿದಾರಲ್ಲ ಖುಷಿ ಆಗ್ತದೆ. ತುಂಬಾ ಡಿಫ್ರೆನ್ಸಸ್ ಇದೆ ಸಿನಿಮಾಟಿಗ್ರಫಿ ಇಟ್ಕೊಂಡು ಸ್ಟೋರಿ ಇಟ್ಕೊಂಡು ಎಲ್ಲ ಅಂದ್ರೆ ಎಲ್ಲದ್ರಲ್ಲೂ ಚಿಕ್ಕ ಚಿಕ್ಕ ವಿಷಯ ಇಟ್ಕೊಂಡು ಎಲ್ಲಾನು ತುಂಬಾ ಡಿಫ್ರೆನ್ಸ್ ಇದೆ ಆಕ್ಚುಲಿ. ಅವ್ರಿಗೆ ಹೇಳೋದು ಅಂದ್ರೆ ಖಂಡಿತವಾಗಿ ನಿಮ್ಗೆ ಇಷ್ಟ ಆಗತ್ತೆ ಸಿನಿಮಾ ಯಾಕಂದ್ರೆ ತುಳು ಇಂಡಸ್ಟ್ರಿಯಲ್ಲಿ ಈ ತರ ಸಿನಿಮಾ ಫಸ್ಟ್ ಟೈಮ್ ಬಂದಿದೆ ಅಂತ ತುಂಬಾ ಜನ ಹೇಳ್ತಿದ್ದಾರೆ. ಸೊ ಖಂಡಿತವಾಗಿ ನಿಮ್ಗೆ ಇಷ್ಟ ಆಗತ್ತೆ ಬನ್ನಿ ನೋಡಿ. ಇದು ಫ್ಯಾಮಿಲಿ ಓರಿಯೆಂಟೆಡ್ ಲವ್ ಥ್ರಿಲ್ ಸಸ್ಪೆನ್ಸ್ ಎಲ್ಲಾನು ಇದೆ. ಹೊಸ ಕಲಾವಿದರು ಹೊಸ ಪ್ರತಿಭೆಗಳು ಸಪೋರ್ಟ್ ಮಾಡ್ಬೇಕು ಅಂತ ಹೇಳ್ತೀನಿ. ಥಿಯೇಟರ್ಗೆ ಬಂದು ನೋಡ್ಬೇಕು ಹೇಳ್ತಾರೆ. ಖಂಡಿತವಾದ ಒಂದು ತುಡಾರೆ ಮಲ್ಲ ತುಡಾರೆ ದಾಯ ಮಾಡದ್ ಬಂದಾಗ ನಮ್ಮ ಇಂಡಸ್ಟ್ರಿಗೆ ಬೈದಿನಲ್ಲ ಒಂಜಿ ತುಡಾರೆ ಅಂದ್ರೆ ಏತೋ ಟೈಮ್ ಆಂಡ್ ನಮ್ಮ ಎಡ್ಡೆ ಸಿನಿಮಾ ತುಳುಟು ಬರಂದೆ ಕೆಲವು ಮಸ್ತ್ ಪ್ರಯತ್ನ ಪೂರ ಬತ್ತಿರ್ತಾರೆ. ನಮ್ಮ ಹೊಸತನ ಬೋರ್ಡ್ ಬಂದಿದ್ದ ಹೊಸತನ ಬೈದಿಂಡು. ಸೊ ಹಿಂಗ್ ಮಸ್ತ್ ಖುಷಿ ಅಂಡ್ ಒಂಜಿ ಆಕ್ಟಿಂಗ್ ಅವಾರ್ಡ್ ಅಥವಾ ಡೈರೆಕ್ಷನ್ ಅವಾರ್ಡ್ ಅಥವಾ ಟೆಕ್ನಿಕಲ್ ವರ್ಕ್ ಅವಾರ್ಡ್ ಮಸ್ತ್ ಲೈಕ್ ಮಾಡಿದ್ರು ಕ್ವಾಲಿಟಿ ಮೇಕಿಂಗ್ ವೈಸ್. ಅವೇ ಕಾಮಿಡಿ ನಮ್ಮ ಕಾಮಿಡಿ ಉಂಡು ಸೀರಿಯಸ್ ಟ್ವಿಸ್ಟ್ ಉಂಡು ಬೊಕ್ಕ ನಮಗೆ ಎಂಚ ಟ್ವಿಸ್ಟ್ ಕೊಡ್ತೀರ ಬಂದ ಕತೆ ತೊಟ್ಟು ಆರ್ಟಿಸ್ಟ್ ನ ಇಟ್ಲ ಟ್ವಿಸ್ಟ್ ಕೊಡ್ತೀರ. ಈ ಆರ್ಟಿಸ್ಟ್ ನಮ್ಮ ಇಂಚ ಈ ಕ್ಯಾರೆಕ್ಟರ್ ಬತ್ತುಪ್ಪ ಇರು ಬಂಡದ ಒಂಜಿ ನಮ್ಮ ನಮ್ನಿ ಮಂಡೆ ಊರ ತಿರ್ಗದಿತ್ತೇರು. ಸೊ ಮಸ್ತ್ ಖುಷಿ ಆಡ್ ನಮ್ಮ ಎರಡು ಕಾಮಿಡಿ ಬಂಡದ ಎನ್ನುದಿತ್ತ ನಾಗಲು ಒಂಥರ ರೊಮ್ಯಾಂಟಿಕ್ ವಿಲ್ಲನ್ ಶೇಡ್ ಮಸ್ತ್ ಬೇತೆ ಆ ಕ್ಯಾರೆಕ್ಟರ್ ಟೈಪ್ ಮತ್ತೆ ಗೆಂದದೆ ಒಂದು ಮಾಡ್ತಾರೆ. ಸೊ ಇಟ್ ಗೆಂದಿದ್ದೇರು ಕೂಡ ಆ ಪ್ರಯತ್ನ ಮಲ್ತಂಡಲ್ಲ ಅವ್ರು ರಿಸ್ಕ್ ದ ಮೇಲೆ. ಸೊ ಅಂಜಿತ್ತಿನ ಇಟ್ ಗೆಂದಿದ್ದೇರು. ಸೊ ಮಸ್ತ್ ಖುಷಿ ಅಂಡ್ ಏರ್ ಮತ್ತ ತುಡರ್ ತೋಡಿಂದ ಉಲ್ಲಾರು ತೂತು ಜಾರು ತೂಲೆ ಅವ್ಲ ಕುಟುಂಬ ಸಮೇತ ದೋಸ್ತಿನಗಲ್ ನೊಟ್ಟು ಬರ್ತದೆ ಈ ತುಡರ್ದ ಪಾಲು ನಮ್ಮಲ್ಲಿ ಒಂಜಿ ಬಾಲ ಆಯ್ತು ಮಸ್ತ್ ಖುಷಿ ಆವೊಂದುಂಡು ಅವು ಪನ್ಪೆರತ್ತೆ ಪ್ರಿಪರೇಟರಿ ಎಕ್ಸಾಮ್ ಬಗ್ಗೆ ಫೈನಲ್ ಎಕ್ಸಾಮ್ ಬತ್ತಿಲ್ಲ ಕಾರ್ತಂದೆ ಪಂಡ ಜನಕುಲು ಬತ್ತದು ತೂದು ಈ ಸಿನಿಮಾದ ಎಂಡ್ ತಾಟಿ ಕೊಟ್ಟಿದ್ದಾರೆ ಎಂಕ್ಲೆಗ್ ಐತಾತ್ ಖುಷಿ ಓಲು ಹೆಚ್ಚಿ ಒಂಜಿ ಈತ್ ಬಂಗ ಬತ್ ಮಲ್ತಿನ ಸಿನಿಮಾ ನಮಕ್ ಫಲ ತಿಕ್ಕಿಲ್ಲ ಕಾಂಡೆ ಮಾತೆಲ್ಲ ಮಸ್ತ್ ಪುಗಾರಂದುಲ್ಲೇರಿ ಸಿನಿಮಾ ಎಂಕ್ಲೆಗ್ ಅವೇ ಎಂಕ್ಲೆಗ್ ಎಂದೆ ಅಂದೆ ಅಂಡ ಒಂದು ಖಾಲಿ ಶುರು ನನ್ನ ಮಾತ ಜನಕುಲು ಬತ್ತದ ಎಂಕ್ಲೆಗ್ ಈ ಸಿನಿಮಾ ತೂದು ಅಕಲ್ ಅಭಿಪ್ರಾಯ ಈ ತುಡರಿದ್ದೆ ಖಾಲಿ ಒಂದು ಎಲ್ಲಿಯ ಬೊಲ್ಪದ್ ಬೈದು ನಾನು ಇಡೀ ಊರಿಗೆ ಬೊಲ್ಪ ಓಡೊಂದು ಎಂಕ್ಲ ಒಂಜಿ ಆಸೆ ಅವು ಆಸೆ ಇನ್ನಿತ ರಿವ್ಯೂಸ್ ತುನಾಗ ಎಂಕ್ಲೆಗ್ ಸತ್ಯ ಆಪುಂಡು ಒಂಜಿ ನಂಬಿಕೆ ಉಂಟು ನನ್ನ ಜನಕ್ಕೆ ಅಂದ್ ಸತ್ಯ ಅಲ್ಲ ಎಂಕುಲು ವಿಭಿನ್ನತೆ ಕನೆಯರೆ ಮಸ್ತ್ ಪ್ರಯತ್ನ ಬತ್ತಿತ್ತ ಅಂಡ್ ಪ್ರಯತ್ನ ಫಲವಾದ ಬೈದು ನಿಂದ ನಂಬಿದೆ ಪಂಡ ಜನಕುಲು ವಿದಾಯ ಬರ್ತಾಗ ಮಾತೆರ್ಲ ಪಂಡಿ ಒಂಜಿ ಕತೆ ಬಾರಿ ಶೋಕ ಆದಿತ್ತು ಮೇಕಿಂಗ್ ಬಾರಿ ಶೋಕ ಆದಿತ್ತು ನಿಂದೆ. ಸೊ ಎಂಕ್ಲೆಗ್ ಬೋರ್ಡ್ ಇತ್ತಿನ್ಲವೇ ಜನಕುಲ್ ವಿದಾಯ ಬರ್ತದೆ ಕತೆ ನಮ್ಮ ಮೇಕಿಂಗ್ ಟೆಕ್ನಿಕಲ್ ಸಪೋರ್ಟ್ ಎಂಕ್ಲೆಗ್ ಸ್ಟ್ರಾಂಗ್ ಇತ್ತು ಅವೇನು ಜನಕುಲ್ಲ ತುಯ್ಯರು. ಸೊ ಎಂಕ್ಲು ಐಟ್ ಗೆಂದಿ ಅಂದ ಅವನೊಂದು ತುಡರ್ ಸಿನಿಮಾ ತುಯ್ಯರ ಬರ್ಪುನ ಮಾತ ಪ್ರೇಕ್ಷರಿಗೆ ಒಂಜೇ ಪಂಪೆ ನಿಕ್ಲು ನಿಶ್ಚಿಂತವಾದ ಬಲೆ 3 ಗಂಟೆದ ಮನೋರಂಜನೆ 100% ನಿಕ್ಲೆಗ್ ಉಂಡು. ನಾಲ್ ಬೇಜಾರಾಪುಜಿ ತೆಲ್ತದು ಬುಲ್ತದು ನಲ್ತದು ಪೋಪನ ಗ್ಯಾರಂಟಿ ಎಂಕುಲ್ ಕೊರ್ಪ 2 ಗಂಟೆ 22 ನಿಮಿಷದ ಮನೋರಂಜನೆ ನಿಕ್ಲೆಗ್ ಕಾತುದುಂಡು. ಮಾತೆಲ್ಲ ನಿಕ್ಲಿಕ್ಲ ಕೈತಾಲ್ದ ಚಿತ್ರಮಂದಿರಕ್ಕೆ ಬಲಿ സിനിമ തൂലെ തുടർന്ന് ಗೆಂದಾಲಿ ಎಂಕ್ಲೆನ್ ಗೆಂದಾಲಿ. ഷൂട്ടിംഗ് എക്സ്പീരിയൻസ് വളരെ നല്ല എക്സ്പീരിയൻസ് ആയിരുന്നു. പിന്നെ കുറെ നല്ല ആർട്ടിസ്റ്റുകളെ കിട്ടി, നല്ല ലൊക്കേഷൻസ്, നല്ല ക്രൂ ആയിരുന്നു. അപ്പൊ അതാണ് ഈ ഒരു റിസൾട്ട് നമുക്ക് ഉണ്ടാക്കാൻ പറ്റിയത് എന്നുള്ളതാണ് എൻ്റെ ഒരു അവസ്ഥ.
അല്ല, ഇവിടെ നോർമലി കോമഡിക്ക് കൂടുതൽ സ്വാധീനമുള്ളൊരു മേഖലയാണ് ഞാൻ കണ്ടെടുത്തോളം വെച്ചത്. പക്ഷെ ഇതില് നമ്മളൊരു പുതിയ ട്രീറ്റ്മെന്റ് ആണ് കൊടുത്തിരിക്കുന്നത്. കോമഡി മാത്രമല്ല, കൂടാതെ കുറച്ച് സ്റ്റോറിക്കും ഇമ്പോർട്ടൻസ് കൊടുത്ത്. അപ്പോൾ എന്തൊക്കെയോ ഭാഗ്യം കൊണ്ട് അത് ആളുകൾക്ക് വർക്കായി എന്നുള്ളതാണ് ഞാൻ കാണുന്നത്, ആളുകളുടെ ഓഡിയൻസിന്റെ റെസ്പോൺസ് വെച്ചിട്ട്. അപ്പോൾ മലയാളത്തിൽ കൂടുതൽ സ്റ്റോറി മേക്കിംഗ് വൈസ് ഒക്കെയാണ് കൂടുതൽ നമ്മൾ ശ്രദ്ധ കൊടുക്കുന്നത്. അപ്പോൾ ആ ഒരു ട്രാക്കാണ് ഇവിടെയും. പിന്നെ ഡയറക്ടേഴ്സ് പുതിയ ആളുകളാണെങ്കിൽ പോലും അവർക്ക് കൃത്യമായൊരു വിഷൻ ഉണ്ട് എങ്ങനെ ഈ സിനിമ മുന്നോട്ട് പോകണം എന്നുള്ള കാര്യത്തിൽ. അപ്പൊ അത് പിന്നെ ആക്ടേഴ്സിന്റെ സൈഡിൽ നിന്നുള്ള കോർഡിനേഷൻസ്, പിന്നെ നമ്മുടെ കൂടെ ഉണ്ടായിരുന്ന എല്ലാ ക്രൂവും ഇൻക്ലൂഡിങ് നമ്മുടെ യൂത്ത് പീപ്പിൾസ്, നമ്മുടെ പ്രൊഡക്ഷൻ ടീം, നമ്മുടെ വളരെ നല്ല അടിപൊളി പ്രൊഡ്യൂസേഴ്സിനെ കിട്ടി. പിന്നെ നമ്മുടെ ക്യാമറ ടീം എല്ലാവരും നല്ല ഹാർഡായിട്ട് വർക്ക് ചെയ്തു. ആർട്ട്, പിന്നെ എല്ലാ ಆರ್ಟಿಸ್ಟ್ಗಳು. അപ്പോൾ അതൊരു നമുക്കൊരു റിസൾട്ടിലേക്ക് എത്തിക്കാൻ പറ്റും. ನಮ್ಮೊಟ್ಟಿಗೂ ಇದೆ ತುಡರ್ ಸಿನಿಮಾದ ಪ್ರೊಡ್ಯೂಸರ್ ಕಾಸ್ ಪಾರ್ಟ್ನರ್ ಸರ್ ಎಂಚ ಕಾಸ್ ಪಾರ್ಟ್ನರ್ ಲಾಭ ಇತ್ತೆ ಕಾಸ್ ಪಾರ್ಟ್ನರ್ ಪಂಡ ಎಂಕ್ಲೆಗ್ ಫಸ್ಟ್ ಎಂಕ್ಲೆಗ್ ಪಿಕ್ಚರ್ ರೈಸ್ ಜನಕ್ಲೆಗ್ ಒಂಜಿ ಖುಷಿ ಕೊರೋಡು ಎಂಕ್ಲೆಗ್ ಫಸ್ಟ್ ಆಫ್ ಆಲ್ ಇತ್ತನಿ ಎಂಕ್ಲ ಪಿನ್ ಗೆಂದೋಡು ಪಂಪಿನ ಜನಕ್ಲೆಗ್ ಒಂಜಿ ಖುಷಿ ಕೊರೋಡು ತುಳು ಇಂಡಸ್ಟ್ರಿ ಒಂಜಿ ಚೇಂಜ್ ಬೋಡು ಎಂಕ್ಲೊಂಜಿ ತುಡರ್ ಎಂಕ್ಲು ಇಡೀ ಜನ ಪಂಡ ತುಳು ಇಂಡಸ್ಟ್ರಿ ಒಂಜಿ ಬಲ್ಪು ಕೊರೋಡು ಪಂಪಿನ ಒಂಜಿ ಎಂಕ್ಲ ಏಮಿತ್ತು ಅವು ಎಂಕ್ಲೆಗ್ ಸಕ್ಸಸ್ ಆಗ್ತನಂದು ಇತ್ತೇನೆ ಆಲ್ರೆಡಿ ತೋಜುಂಡು ದಾಯನ ಪ್ರೀಮಿಯರ್ ಶೋಲ ನಿಕಲ್ ಕೂತಾರೆ ಹೌಸ್ಫುಲ್ ಆತನಿ ಇನ್ನಿಲ್ಲ ಇದು ಪ್ರಿಯರ್ ಆಡಿಯನ್ಸ್ ನಕ್ಲ ಇಂಚ ಅವು ಪೂರ ತೂದಾನ ಮಸ್ತ್ ಖುಷಿ ಆಗ್ತದೆ. ಅದು ಏರ್ಲ ಎನ್ನದಿಜ್ಜ ಹೈಯೆಸ್ಟ್ ಜನ ಮನ್ ಎಂಕ್ಲು ಮಾತಾಡ್ಲೇಕ ಎಂಕ್ಲು ಒಂಜಿ ತುಳು ಮೂವಿ ಮಾತೆಲ್ಲ ಮಲ್ತಾರೆ ಪಂಡದ ಒಂಜಿ ಲೆತ್ತನಿಗೆ ಬೈದ ಆಂಡಲ್ಲ ಕೆಲವು ಇಂಚನ ತೂದು ಒಂದು ತುಡರ್ ಮೂವಿ ಅವರ ತೂಕ ಇಂಚಿನ ಚೇಂಜಸ್ ಉಂಟು ಪನ್ಪೇರ್ ಪಂಡ ಬರ್ತದೇರು ಅಂಡ ಫುಲ್ ಚೇಂಜಸ್ ಉಂಟು ಹೆಚ್ಚಿನ ಕಾಲ್ ಬತ್ತಿನಗಳು ನಿಕ್ಲು ದಾನ ಮಂತರ್ ಮಾರೆ ಅಮೇಸಿಂಗ್ ಮಲ್ತಾರೆ ತುಳು ಇಂಡಸ್ಟ್ರಿ ದಾದನ ಒಂಜಿ ಚೇಂಜ್ ಕಾಣತಾರೆ ಪಂಡದ ಮಸ್ತ್ ರೆಸ್ಪಾನ್ಸ್ ಮೂಲ ಹೊತ್ತ ನಿಂಗ್ಲ ಅಬ್ರಾಡ್ ಅವೇ ರೆಸ್ಪಾನ್ಸ್ ಸಿಕ್ಕಿಂಡು ಅಂಜಾದ ಆ ವಿಷಯ ನಿಂಗ್ಲು ಮಸ್ತ್ ಎಂಕ್ಲೆ ಒಂಜಿ ಖುಷಿ ಉಂಟು. ನಮ್ಮ ತುಡರ್ ಸಿನಿಮಾ ತುಯರ ಬರ್ಪುನಂಚಿನ ಪ್ರೇಕ್ಷಕರ ದಯಮಂತದ ನಿಕ್ಲು ಬಲೆ ನಿಕ್ಲೆ ಎಡ್ಡೆ ಮೂವಿ ಕೊರ್ತಾ ಎಂಕ್ಲು ಅಂದ್ ಥಿಯೇಟರ್ ಬತ್ತದೇ ನಿಕ್ಲು ತೋಡು ಬತ್ತ ತೂಲೆ ಎಂಕ್ಲೆಗ್ ನಿಕ್ಲು ಆರೈಸೋಡು ಇಜಿಂದಾನೆ ಎಂಕ್ಲೆ ನೆಕ್ಸ್ಟ್ ಮೂವಿಗೆ ಎಂಕ್ಲೆಗ್ ಇಂಚಿನ ಎಡ್ಡೆ ಮೂವಿ ಕೊರಿಯರ್ ನಿಕ್ಲು ಇತ್ತ ಬತ್ತದ ಥಿಯೇಟರ್ ತುಯರ್ ನಿಕ್ಲು ಸಪೋರ್ಟ್ ಕೊರ್ಲೇಕ ಎಂಕ್ಲು 100% ಧೈರ್ಯ ಕೊರ್ಪೆ ಎಂಕ್ಲ ಮೂವಿ ಎಟ್ಟಂಡು ನಿಕ್ಲು ಬಲೆ 100% ಪೈಸಾ ವಸೂಲ್ ಎಂಕ್ಲ ಮೂವಿ. ನಮ್ಮ ತುಡರ್ ಮೂವಿದ ಕೊರಿಯೋಗ್ರಾಫರ್ ನಮ್ಮೊಟ್ಟಿಗೆ ಸರ್ ಎಂಚಾತನ ಮೂವಿ ಮಸ್ತ್ ಖುಷಿ ಆಗ್ತದೆ. ಬೇಲೆ ಮುಖಂಡ ಮಸ್ತ್ ಖುಷಿ ಇದೆ ಪಂಡ ನಾನು ಬೇತ್ ಮಸ್ತ್ ಪ್ರಾಜೆಕ್ಟ್ ಬಂದು ಆಡ ಇನ್ನು ಪಂಡ ಆ ಎನ್ ಸ್ಟೂಡೆಂಟ್ಸ್ ಇದ್ದಾರೆ. ಸೊ ಒಂದು ಚಾನಲ್ ಬೇಲೆ ಅಂತ നല്ല ಇಷ್ಟ. ನಮ್ಮ ಪ್ರೊಡ್ಯೂಸರ್ ಆದ ಪಾಡು ನಮ್ಮ ಡೈರೆಕ್ಟರ್ ಆದ ಪಾಡು ಸೊ ಬೇಲೆ ಅಂತ ಒಂಚಿ ಖುಷಿ ಆಗ್ತದೆ. ನಮ್ಮ ಕಂಟಿನ್ಯೂ ಬೇಲೆ ಮಂತಂದು ಸೊ ಗುಡ್ ಎಕ್ಸ್ಪೀರಿಯನ್ಸ್. ಮಾತೆರ್ಲ ಬಲ್ಲಿ ಮೂವಿ ತುಳಿದೆ ಪಂಡ ಇಂದು ನಮ್ಮ ಡಿಫ್ರೆಂಟ್ ಫೀಲ್ ಮಾಡ್ತದೆ ಪಂಡ ನಾರ್ಮಲಿ ತುಳು ಮೂವೀಸ್ ಮೋರ್ ಆಫ್ ಕಾಮಿಡೀಸ್ ಕಾಮಿಡಿ ಜಾಸ್ತಿ ಮಾಡ್ಕೊಂಡು ಹೋಗ್ತಾರೆ. ಸೊ ಇಂದು ಮೂವಿ ಇಟ್ಟಾದ ಪಂಡ ನಮ್ಮ ಕಾಮಿಡಿలో ಉಂಟು, ಆಕ್ಷನ್లో ಉಂಟು, ಡ್ಯಾನ್ಸ್లో ಉಂಟು, ಪೂರ ಉಂಟು. ಸೊ ಪೂರೆಲ್ಲ ಬತ್ ತೂಲೆ ಮುಖ್ಯ ಕ್ಲಬ್ ಗೊತ್ತಾಗ್ತದೆ ನಮ್ಮೊಟ್ಟು ಗೊತ್ತೇ ತುಡರ್ ಮೂವಿ ರಿಲೀಸ್ ಆಪುನಿಗೆ ದುಂಬೆ ಒಂಜಿ ವಿಲ್ಲನ್ ಗೆಟ್ಟಪಟ್ಟು ಬರ್ತದೆ ಆಡ ಇತ್ತೆ ನಮ್ಮ ಚಾನಲ್ ಎದುರು ಒಂಚೂರು ಸೈಲೆಂಟ್ ಆದ್ರೆ ಸರ್ ಎಂಚ ಒಂದು ನಮ್ಮ ಮಸ್ತ್ ಖುಷಿ ಆಗುಂಡು ಜನಕ್ಲ ರೆಸ್ಪಾನ್ಸ್ ಕೇಂದ್ರ ಮಸ್ತ್ ಖುಷಿ ಆಗುಂಡು. ಸೊ ಮೇನ್ ಉದ್ದೇಶ ಇತ್ತಿನೇ ಅವೇ ಜನಕಲ್ ತೂದು ಪುಗಾರೋಡನ್ ಬಂದೆ. ಸೊ ಖಾಲಿ ಎನ್ನ ಕ್ಯಾರೆಕ್ಟರ್ ಅತ್ತು ಇಡೀ ಪಿಕ್ಚರ್ ದ ಮಾತ ಕ್ಯಾರೆಕ್ಟರ್ ನಕಲ್ ಸೂಪರ್ ಮಲ್ದೇರು ಅವೇ ಜನಕಲ್ ಪನೊಂದುಲ್ಲೇರು ಅವಕ್ಕೆ ಮಸ್ತ್ ಖುಷಿ ಆಗುಂಡು. ನಿಕ್ಲ ಎಫರ್ಟ್ಗೆ ಒಂದು ರಿಸಲ್ಟ್ ತಿಕ್ಕಣದ ಅವೇ ನಿಕ್ಲ ಥಿಯೇಟರ್ಗೆ ಬತ್ತು ತೂಯಿ ಜಾಡ ನಿಕ್ಲಿಗೆ ಎಂಚಿನ ಪಿಕ್ಚರ್ ಎಂಕ್ಲು ಮಲ್ದ ಅಂದ್ ನಿಕ್ಲಿಗೆ ಗೊತ್ತಾಪುಜಿ. ಸೊ ಬತ್ತದ ತೂಲೆ ಸೂಪರ್ ಆಯ್ನ ಒಂದು ಪಿಕ್ಚರ್ ಮಲ್ದ ಆ ಪಿಕ್ಚರ್ ಮಲ್ಪರೆ ಬೈದಿನ ಬಂಗ ಎಫರ್ಟ್ ಉಂಡತ್ತೆ ಅವು ಎಂಕ್ಲಿಗೆ ಗೊತ್ತುಂಡು. ಸೊ ಅವು ನಿಕ್ಲಿ ಗೊತ್ತುಂಡು ಪ್ಲಸ್ ಅವು ಸ್ಕ್ರೀನ್ ಹಿಡಿದು ತೋಜುಂಡು ನಿಕ್ಲಿ ಪಾಡ್ದಿನ ಎಫರ್ಟ್. ಸೊ ಅವು ಏನ್ ರಿಕ್ವೆಸ್ಟ್ ಅವೇ ಮಲ್ಪನು ಮಾತಗಳು ಬತ್ತ ತಪ್ಪಂದೆ ಪಿಕ್ಚರ್ ತೂಲೆ ನಿಕ್ಲಿಗೆ ಸಪೋರ್ಟ್ ಮಲ್ಪಲೆ ನಿಕ್ಲಿ ತೂಯಾಡ ಎಂಕ್ಲು ವಿನ್ನ ಇಲಕ್ಕ ಈ ಸಿನಿಮಾದ ಜೀವನ ಬಂದು ಮಾತಾ ರೀತಿದು ನಿಕ್ ಜೀವ ತುಂಬಾರ ಕತೆ ಆದುಪ್ಪಡು ಚಿತ್ರಕಥೆ ಆದುಪ್ಪಡು ಅತನ ಸಂಭಾಷಣೆ ಆದುಪ್ಪಡು ಮಾತಾ ಮಲ್ತಿನಾರ ನಮ್ಮೊಟ್ಟಿಗೆ ಉಳ್ಳೇರೆ ಆಡ ಸರ್ ಒಂಜಿ ಕನ್ಫ್ಯೂಷನ್ ಉಂಟು ಈರನ್ ಎಂಚಲ್ಲಿ ಎಪ್ಪುಡು ಬಂದು ಅವು ದಾಯಕಿಂದ ಸೀಕ್ರೆಟ್ ದಯ ಬಂಡ ಬತ್ತ ತೂ ಓಡಾಕ ಈರನ್ ಎಂಚ ವಾಪುದಾಡಲಿ ಎಪ್ಪುಡು ಬಂದು ಈರನ್ ಸರ್ ಬಂದ್ಲೆತ್ತಾರದು ನಾನು ಇಡೀ ಮಾತಾ ಕುಳ್ಳದಕ್ಕಲ್ ಮೋಹನ್ ಸರ್ ಅಂತ ಅಂಜೆಯ ಮೋಹನ್ ರಾಜ ಬಂದ್ಲೆಪ್ಪುದು ನೆಟ್ಟಿದ್ದ ಸಿನಿಮಾಡು ಈರೆಗೆ ಬೆತೆ ಬೆತೆ ಪುದರು ದಾದಾನ ತೂ ಓಡ್ಬೇಕು ಮಾತ್ರ ಬದುತೂಲೆ ಯಾನ್ ಇಜಿನ ಮೋಹನ್ ಸರ್ ಅಂಡ ಪಿಕ್ಚರ್ ದಾದ ಪುದರ್ ಬಂದಿಗೆ ಮತ್ತೆ ತೂ ಓಡು ಎಂಜಾಯ್ ಮಾತ್ರ ಎಡ್ಡಾದ ನಾನು ಪನೊಂದುಲ್ಲದೆ ಆ ಒಂಜಿ ಬಾರಿ ಖುಷಿ ಒಂಜಿ ಲೇಖಕಗ್ ಹೆಂಗ್ ದುಂಬುದಿಂಚಿ ಪದ್ಯ ಬರಬರ ಮಸ್ತ್ ಇಷ್ಟ
ತುಳು ಪದ್ಯ ಬರುತ್ತೆ ಒಂಜಿ ಏನು ತುಳು ಪದ್ಯನ ಓದಿನಕ್ಲೆ 2-3 ಜನ ಎಡ್ಡೆಂಡು ಪರಗನೆ ಮಸ್ತ್ ಖುಷಿ ಆಗುಂಟು ನಿಮ್ಗೆ ಇನಿ ಯಾನ್ ಬರ್ದ್ರ ಕತೆ ಒಂಜಿ ಮಲ್ಲ ಪರದೆ ಬರ್ತದೆ ಅದಕ್ಕೆ ಮಾತಿರ್ಲ ಎಡ್ಡೆ ಕತೆ ಬರುತ್ತಾರೆ ಒಂಜಿ ಸಸ್ಪೆನ್ಸ್ ಇಲ್ಲರ್ ಮಲ್ತು ಕೊಡ್ತಾರೆ ತುಳು ಪಿಕ್ಚರ್ ಒಂಜಿ ಹೊಸ ಆಯಾಮ ಕೊಡ್ತಾರೆ ಬನ್ನಾಗ ಒಂಜಿ ಲೇಖಕ ನೆಡ್ದು ಮಿತ್ತಿನ ಮಲ್ಲ ಅವಾರ್ಡ್ ಇಚ್ಚಿ ಸೊ ಜನಕ್ಕೆ ಕೊಟ್ಟಿನ ಅವಾರ್ಡೇ ಇಲ್ಲಿ ಮಲ್ಲ ಅವಾರ್ಡ್ ಮಸ್ತ್ ಖುಷಿ ಆಂಡ್ ನನ್ನ ಜೀವನದ ಯಾನೊಂಜಿ ಚಿತ್ರಕಥೆ ಬರೆಪುನ್ ಮನ್ಪೆ ನಿಂಗೆ ನಿಮ್ಮ ಆದಾಸೆ ಬಂದಾಲ ಎತ್ತಿಚ್ಚಿ ಅಂಡ ದೇವರನ ಕಟ್ಟಿ ಮನ್ಪಾಯರು ಸೊ ಐಕೆ ತುಳುನಾಡು ಜನಕ್ಲೆಗ್ ಆ ದೇವ ಒಂಜಿ ಸಲ್ಮ ಸಂದ ಯಾ ನೇಪಾಳ ಮನ್ಪುನ ಗೀತೆ ನಮ್ಮ ಹಿಂದಿ ಪಿಕ್ಚರ್ ತೂಪ ಕನ್ನಡ ಪಿಕ್ಚರ್ ತೂಪ ತುಳು ಪಿಕ್ಚರ್ ಬಂದಾಗ ಅವು ಅಂಚೆನೆ ಓಲ್ಡ್ ಕಾಮಿಡಿ ತಕ್ಕ ನೆಪ್ಪುನು ಪೋರ್ಜಿ ಒಬ್ಬರ ಬಂದ ಮೇಲೆ ಹಿಡ್ಕೊಳ್ವ ದಯಮಲ್ತದೆ ನಿಖಿಲ್ ತೂರೆ ಬತ್ತನ ಮಾತ್ರ ಒಂಜಿ ಎಡ್ಡ ಪಿಕ್ಚರ್ ಗೆಂದು ಸೊ ಒಂಜಿ ಎಡ್ಡ ಪಿಕ್ಚರ್ ಗೆದ್ದಿನ 100 ಅಂಚೆ ಅಂತ ಎಡ್ಡ ತುಳು ಪಿಕ್ಚರ್ ಬರ್ಕೊಂಡು 100 ತುಳು ಪಿಕ್ಚರ್ ಬತ್ತ ಬಂಡ ನಮ್ಮ ತುಳು ಇಂಡಸ್ಟ್ರಿ ನೆಕ್ಸ್ಟ್ ಲೆವೆಲ್ ಪೋಪುಂಡು ಸೊ ನಮ್ಮ ಅಪ್ಪೆ ಭಾಷೆನು ಮಿತ್ತ ಕನ್ನಡ ಯಾನಿತ್ತೆ ಒಂಜಿ ಎಲುಷನ್ಸ್ ಕಾಲೇಜ್ ಲೆಕ್ಚರರ್ ಕಾಲೇಜ್ ಯಾನ್ ಇಂಗ್ಲಿಷ್ ಪಾತ್ರ ಉಪ್ಪೆ ಅಣ್ಣ ಇಲ್ಲಡೆ ನನ್ನ ಮಗಳಿಗೆ ಸಮೇತ ಯಾನ್ ಕಲ್ಪತೀನಿ ಎ ಫಾರ್ ಆಪಲ್ ಹತ್ತು ಅವನೇ ತುಳುಟು ಪರಂದು ಕುಕ್ಕುಮಂತ ಕಲ್ಪತೀನಿ ಯಾಪಣ್ಣ ಇಂಗ್ಲಿಷ್ ಅಲ್ಲಿ ಶಾಲೆ ಬೋದು ಕಲ್ಪವಲ್ಲ ನಮ್ಮ ಭಾಷೆ ಆ ಪರಂದು ಇದಾದ ಪಂಪೆ ಬಂದು ಅಲ್ಲಿ ಗೊತ್ತುಪ್ಪು ಸೊ ಅಂಚಾದುಪ್ಪನಾಗ ಅದಕ್ಕೆ ಮಾತ್ರ ಒಂಜಕ್ಕಿಯನ್ನು ಈ ತುಳು ಪಿಕ್ಚರ್ ತುಡರ್ ಇದು ಬಂದತ್ತು ಮಾತಾ ತುಳು ಪಿಕ್ಚರ್ ಸಪೋರ್ಟ್ ಇಲ್ಲ ಮಲ್ತ ಎಂಕಿಲ್ಲ ತುಳು ಪಿಕ್ಚರ್ಲ ಸಪೋರ್ಟ್ ಮಂಪ್ಲೆ ಇಲ್ಲಡ್ ಬಲೆ ತುಡರನ್ನು ತೂಲೆ ತುಡರನ್ನು ಗೆಂದಾಲೆ ನಿಕ್ಲೆ ಇಲ್ಲಡ್ಲ ತುಳುತ ತುಡರ್ ಪಕ್ಕಡ ಪಂಪನೆ ಎನ್ನ ಆಸೆ ಇದು ತುಡರ್ ಮೂವಿಡ್ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆದ ವರ್ಕ್ ಮಲ್ತಿದ್ದಾರೆ ಏನ ಹೊಸ ಎಕ್ಸ್ಪೀರಿಯನ್ಸ್ ಆದ ಅವಿತ್ತ ಮಲ್ಲ ಪರದ ಮಿತ್ತು ಬರೋದು ಈ ಕನ ನಿಜ ಇಲ್ಲ ಎಂಜ ಮಸ್ತ್ ಖುಷಿ ಆಪುಂಡು ದಯಪಂಡ ಫ್ರಮ್ ಸ್ಕ್ರಿಪ್ಟಿಂಗ್ ಟಿಲ್ ಇತ್ತೆ ಜನಕ್ಕೆಲ್ಲ ಮಾತಾಡ ರೆಸ್ಪಾನ್ಸ್ ತೂಪಿನೆಟದ ಜರ್ನಿ ಉಂಡತೆ ಬಾರಿ ಪೊರ್ಲುದ ಜರ್ನಿ ದಯಪಂಡ ಆ ಸ್ಕ್ರಿಪ್ಟೆಡ್ ತೂನಾಗ ಎಂಕ್ಲೊಂಜಿ ವಿಜುವಲೈಸ್ ಮಂತುಪ್ಪ ಇಂಚ ಬರ್ಪುಂಡು ಸ್ಕ್ರೀನ್ ಇಡಿ ಇಂಚ ತೋಜುಂಡು ಪಂಡ ಅವು ನಮ್ಮ ರೈಟರ್ ನ ವಿಜುವಲ್ಸ್ ಅದು ಆತನ ನಮ್ಮ ಡೈರೆಕ್ಟರ್ ಅದು ಪಕ್ಕ ನಮಗೆ ಕನ್ವೆ ಮಲ್ದಿರ್ ಇಂಚ ತೋಜುಡು ನಮ್ಮ ಸ್ಕ್ರೀನ್ ಇಡಿ ಆ ರೀತಿ ಏರೆ ಬರೋಡು ಏರೆ ಇಂಚ ಒಪ್ಪೋಡು ಬಂದು ಆ ಪಾತ್ರ ನಮ್ಮ ಪೇಪರ್ ತೂನಾಗ ಎಂಚೆತ್ತನ ಅವು ಪರದ ಮಿತ್ತು ಜೀವ ಅದು ಬಣ್ಣಗೊಂಡತೆ ಅವು ಆಯ್ತು ಎಕ್ಸ್ಪೀರಿಯನ್ಸ್ ಬೇತೇವೆ ಮಸ್ತ್ ಖುಷಿ ಆಪುಂಡು ನಮಗೆ ದಯಪಂಡ ನಮ್ಮ ಈಚೆ ಭಂಗ ಬರ್ತೀನಿಗಲ ಸಾರ್ಥಕ ಬಂದ ಆಪುಂಡು ನಮ್ಮ ಸ್ಕ್ರೀನ್ ದ ಪಿರೌಡ್ ಏತ್ ಭಂಗ ಬರ್ಪಾವು ಕ್ಯಾಮರಾ ಎದುರು ತೋಜುಜಿ ನಮಗ ಅವು ತೋಜಾರಲ್ಲ ಬಲಿ ದಯಪಂಡ ಜನಕ್ಲೆಗ್ ನಮ್ಮ ಭಂಗ ಆತ್ ನಮ್ಮ ಏತ್ ಬೇಲೆ ಮಲ್ತದೆ ದಾದ ಔಟ್ಪುಟ್ ಕೊಡ್ತದಲೆ ಅವು ಜನಕ್ಲೆಗ್ ಇಷ್ಟ ಆವಡು ಅವು ಒಂಜಿ ಮಸ್ತ್ ಇಂಪಾರ್ಟೆಂಟ್ ಆಫ್ ಅಂಡ್ ಅಂಚನೆ ಒಂಜಿ ಹೊಸ ಎಕ್ಸ್ಪೀರಿಯನ್ಸ್ ಇಂಕ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆದ್ ಮಸ್ತ್ ಸುಮಾರಾತ್ ವಿಷಯ ಕಲ್ತೆ ಸಿನಿಮಾಡ ಆವಡು ಜೀವನದ ಆವಡು ಕೆಲವಾತ್ ವಿಷಯ ಕಲ್ಪರೆ ದಿಕ್ಕಿನ ಅಂಚ ಅದು ಬಾರಿ ಒಂಜಿ ಎಕ್ಸ್ಪೀರಿಯನ್ಸ್ ನಮ್ಮ ಅಸಿಸ್ಟೆಂಟ್ ಮೇನ್ ಡೈರೆಕ್ಟರ್ ಆವಡು ಒಟ್ಟುಗು ನಮ್ಮ ತುಡರ್ ಮೂವಿ ತುಯರ ಬರ್ಪುನಂಚಿನ ಪ್ರೇಕ್ಷಕರದ ನಮ್ಮ ಮಾತ ತುಳು ಪ್ರೇಕ್ಷಕರ ಒಂದೇ ವಿಷಯ ಪನ್ಪಿಂದ ಅದ ಪಂಡ ಏಪಲ ಒಂಜಿ ಕಂಪ್ಲೇಂಟ್ ಉಪ್ಪುಂಡು ತುಳು ಇಂಡಸ್ಟ್ರಿ ಅದನ್ನ ತುಳು ಜನಕ್ಕೆಲ್ಲ ಕತೆ ಇಜ್ಜನ್ನ ಅವೇ ಕಾಮಿಡಿ ತೂವಡು ಇಂಕೊಲ ಐನೇ ತೂವಡು ಪಂಡ ನೆಟ್ಟೆ ನಿಕ್ಲೆ ಕಾಮಿಡಿ ಖಂಡಿತವಾದಲ ಉಂಟು ದಯಪಂಡ ತುಳು ನಮ್ಮ ರಂಗಭೂಮಿ ಆದ ರಂಗಭೂಮಿ ತುಳು ಇಂಡಸ್ಟ್ರಿ ಬೈಡ್ತೀನಿ ಹೇಳ್ತಾವ್ರ ಹಾಸ್ಯ ಪ್ರಧಾನವಾಗಿ ನಂಚಿನ ನಮ್ಮ ತುಳುನಾಟದ ತುಳು ಇಂಡಸ್ಟ್ರಿ ಇತ್ತಿನಾನೆ ಅಚ್ಚಾದ್ ತುಳುತ ಹಾಸ್ಯಲ ಉಂಡು ಅವೇ ರೀತಿ ಮಾತ ಭಾವನೆಲು ನೆಟ್ ಅವೇ ಪನ್ಪುನಲಗನೆ ಒರ್ಂಬ ರಸ ನವರಸಲ ಈ ಸಿನಿಮಾ ಉಂಡು ಮುಖ್ಯವಾದ ಕತೆ ಸಸ್ಪೆನ್ಸ್ ಥ್ರಿಲ್ ಲಾಸ್ಟ್ ಮುಟಲ ಒರಿ ಉಂಡು ನಿಕ್ಲೆಗ್ ಈ ಸಿನಿಮಾ ತೂದು ಪಿದೈ ಬನ್ನಾಗ ಯಾನ್ ದಾದನ ಒಂಜಿ ಎಡ್ಡೆ ಪ್ರಾಡಕ್ಟ್ ತೂದು ಬತ್ತೆ ಪನ್ಪಿನ ಒಂಜಿ ಭಾವನೆ ನಿಕ್ಲ ಮನಸ್ಸು ಒರಿ ಉಂಡು ಅಂಚಾದ ಪುನಗ ಮಸ್ತ್ ಸಮಯಗ್ ನಿಕ್ಲ ಮಂಡೆಡ್ ಒರಿಯು ನಂಚಿನ ಒಂಜಿ ಕತೆ ತುಡರ್ ಅಂಚಾದ ನಿಕ್ಲ ಮಾತೆರ್ಲ ಬರ್ತದೆ ಸಿನಿಮಾ ತೂವೋಡು ನಿಕ್ಲೇನ್ ಪೂರೆನ್ಲ ಗೆಂದಾವಡು ಬಂದಕ್ಕೆ ಏನೊಂದಿಲ್ಲ ಅವಲ ಥಿಯೇಟರ್ಗೆ ಬರ್ತದ ಮಾತ್ರ ಹೌದು ಥಿಯೇಟರ್ಗೆ ಬರ್ತದೆ ಮಾತ್ರ ತೂವೋಡು ಅವತ್ತಂದೆ ನಮ್ಮ ವೀಕ್ಷಕರ ನಮ್ಮ ಕುಡ್ಲಡ್ ಮಾತ್ರ ತುಪ್ಪುನು ಉಡುಪಿ ಆವಡ್ ಅದನ್ನ ಪುತ್ತೂರು ಆವಡ್ ದೂರದ ಕಾಸರಗೋಡು ಅವು ಯಾನ್ ಕಾಸರಗೋಡದ ಬಗ್ಗೆ ಪನಿರಪ್ಪ ದಯಪಂಡ ಕಾಸರಗೋಡು ಉಪ್ಪುನಂಚಿನ ತುಳುತ ಅಭಿಮಾನ ಮಸ್ತ್ ಉಂಡು ದಯಪಂಡ ಯಾನ್ ನಮ್ಮ ಕೆಲವು ಸಿನಿಮಾದ ಶೂಟಿಂಗ್ ಅನ್ನ ತೂತೆ ನಮ್ಮ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕಾಸರಗೋಡ್ಲ ಆ ತುಳು ಏತ್ ಮೋಕೆ ಮನ್ಪಿರ ಅಲ್ಪ ಅಂದ್ ಗೊತ್ತುಂಡು ನಮ್ಮ ಕಾಸರಗೋಡು ಅಂಚ ಪುನಃ ಅಲ್ತಾಭಿಮಾನಿನಕಲ್ಲ ಮಾತೆರ ಕಲಾಭಿಮಾನಿನಕಲ್ಲ ಬತ್ತದ್ದು ಇಲ್ಲಿಗೆ ಪ್ರೋತ್ಸಾಹ ಮಾಡ್ಕೊಡು ತುಳು ಚಿತ್ರಣಕ್ಕೆ ಎಂದವಡು ತುಳುನಾಡದ ಮೋಕೆನ ನಿಕಲ್ ತೋಚ್ಪೋಡು ಬಂದಕ್ಕೆ ಏನೊಂದಿಲ್ಲ ಸೊ ವೀಕ್ಷಕರೇ ಒಂದು ಇದು ಸಿನಿಮಾನ ತೂಯಿನಂಚಿನ ವೀಕ್ಷಕರ ಅಭಿಪ್ರಾಯ ಅವತ್ತೊಟ್ಟಿಗೂ ಸಿನಿಮಾನ ನಿರ್ಮಾಣ ಮಲ್ಪನಂಚಿನ ಸಿನಿಮಾ ತಂಡದ ಅಭಿಪ್ರಾಯ ನನ್ನ ನಿಕ್ಲು ಮಲ್ಪೊಡಿತೀನಿ ಈತೆ ತುಡರ್ ಪನ್ಪುನಂಚಿನ ವಿಭಿನ್ನವಾಯಿನ ಒಂಜಿ ವಿಭಿನ್ನ ಕಥೆನೆ ವಿಭಿನ್ನ ರೀತಿ ಹಿಡಿದಿತ್ತಂದೇರು ಅಂಚಾದ ಪುನಗ ಈ ಒಂಜಿ ಹೊಸ ಪ್ರಯತ್ನಕ್ಕೆ ಮಾತೆಲ್ಲ ಸಹಕಾರ ಕೊರ್ಲೆ ಮಾತೆರ್ಲ ನಮ್ಮ ತುಳು ಸಿನಿಮಾ ಪ್ರೇಕ್ಷಕರು ಏರುಲ್ಲೆರ ಪೂರೆಲ್ಲ ಬತ್ತ ಥಿಯೇಟರ್ ಈ ತುಡರ್ ಫಿಲ್ಮ್ ತೂವಡು ಬಂದ ವಿನಯ ಅಂತಂದಿಲ್ಲ ಕ್ಯಾಮರಾಮ್ಯಾನ್ ಸುಶಾಂತ್ ನೊಟ್ಟುಗು ಶರತ್ ಬೇಕೂರು ಥ್ಯಾಂಕ್ ಯು ಧ್ವನಿ ಮೀಡಿಯಾ ನಿಮ್ಮ ಧ್ವನಿಗೆ ನಮ್ಮ ಧ್ವನಿ.